ಫ್ರೆಂಡ್ಸ್ ಬಲ್ಲಾಲ್ಸ್ ಕ್ಯಾಬೂಸ್ಗೆ ನಿಗಲಿಗೆ ಮಾತಾ ವೆಲ್ಕಮ್ ಯಾನ ನಿಗಲ್ನ ಮೊಕೆದ ಅಶ್ವಿನಿ ಆಶಿತಿ ಮೋದಕ ಪಂಡ ಗಣಪತಿಗೆ ಇಷ್ಟ ಆಂಡ ಇನಿ ಜೋಕಲಗೆ ಇಷ್ಟ ಆಪಿನ ಮೋದಕ ನಮ್ಮ ಮಲ್ಪುಗ ಓರಿಯೋ ಬಿಸ್ಕಿಟ್ ಮಲ್ಪುಲಕ್ಕತ್ತಿನ ಅಂಜಿ ಮೋದಕದ ರೆಸಿಪಿನ ಯಾನ ನಿಗಲ್ನೊಟ್ಟಿಗೆ ಶೇರ್ ಮಲ್ತಂದುಲ್ಲೆ ಫ್ರೆಂಡ್ಸ್ ನಿಗಲಿಗೆ ಇಷ್ಟ ಆಪುಂಡು ಇಷ್ಟ ಆಂಡ ವಿಡಿಯೋ ಗೊಂಚಿ ಲೈಕ್ ಕೊರ್ರೆ ಮದ ಪೊಡ್ಚಿ ಎಂಚ ಆಂಡ ಪಂಡದ ಕಮೆಂಟ್ ಸೆಕ್ಷನ್ ತೆರಿಪಾಲೆ ಫ್ರೆಂಡ್ಸ್ ಬಲ್ಲಾಲ್ಸ್ ಕ್ಯಾಬೂಸ್ನ ನಲ್ಲ ಸಬ್ಸ್ಕ್ರೈಬ್ ಮಲ್ಜಂಡ ಸಬ್ಸ್ಕ್ರೈಬ್ ಮಲ್ತದು ಸೈಡ್ ಇತ್ತಿನ ಬೆಲ್ ಐಕನನ್ನು ಪ್ರೆಸ್ ಮಲ್ಪ್ಲೆ ಒಂದೆರಡು ಅಸ್ರಾದು ಯಾನ್ ಅಪ್ಲೋಡ್ ಮಲ್ದಿನ ವಿಡಿಯೋದ ನೋಟಿಫಿಕೇಶನ್ ನಿಗಲಿಗೆ ಕೂಡಲೇ ರೀಚ್ ಆಪುಂಡು ಫ್ರೆಂಡ್ಸ್ ಓರಿಯೋ ಬಿಸ್ಕಿಟ್ ದ ಮೋದಕ ಮಲ್ಪರೆಗ್ 4 ಪ್ಯಾಕೆಟ್ ಓರಿಯೋ ಬಿಸ್ಕಿಟ್ ದೇತಂದೆ ಒಂಜಿ ಮಲ್ಲ ಪ್ಯಾಕೆಟ್ ಮೂಜಿ ಎಲ್ಲಿಯ ಪ್ಯಾಕೆಟ್ ವೆನಿಲಾ ಫ್ಲೇವರ್ಡ್ ಕ್ರೀಮ್ ಉಂಡೈಟ್ ವೈಟ್ ಕ್ರೀಮ್ ಫ್ರೆಂಡ್ಸ್ ತೂಲೆ 5 ಟೇಬಲ್ ಸ್ಪೂನ್ ದಾತ ಫ್ರೆಶ್ ಕ್ರೀಮ್ ಮೂಜಿ ಟೇಬಲ್ ಸ್ಪೂನ್ ಫ್ರೆಶ್ಲಿ ಗ್ರೇಟೆಡ್ ಕೊಕೊನಟ್ ತಾರಾಯಿ ಪಿರೇದಿನ ಫಸ್ಟ್ಗೆ ನಮ್ಮ ಓರಿಯೋ ಪ್ಯಾಕೆಟನ್ನು ಓಪನ್ ಮಲ್ತದು ಬಿಸ್ಕಿಟ್ ಬೊಕ್ಕ ಕ್ರೀಮನ್ನು ಸಪ್ರೇಟ್ ಮಲ್ಪೊಡು ಬೇತೆ ಬೇತೆ ಬೌಲುಗು ಪಾಡ್ಗ ಬಿಸ್ಕಿಟ್ ಸಪೋಸ್ ಕನ್ನಡಾಗನೆ ಒಂದು ಡ್ಯಾಮೇಜ್ ಇತ್ತಂಡ ಸಪ್ರೇಟ್ ಮಲ್ಪನಾಗ ಬ್ರೇಕ್ ಹಾಕ್ಕೊಂಡು ಮಲ್ಲೆಜ್ಜಿ ನೀಟಾದ ಸಪ್ರೇಟ್ ಮಲ್ತೊನ್ಲೆ ನಿಧಾನವಾದ ಆಯ್ನಾತ್ ಕ್ರೀಮ್ ಮಾತ್ರ ಸಪ್ರೇಟ್ ಉಪ್ಪಲಕ್ಕ ತೂಕ ಮಾತ ಬಿಸ್ಕಿಟ್ಟನ್ಲ ಇಂಚನೆ ಮಲ್ತೊನ್ನೋಡು ನೀಟದು ಸಪ್ರೇಟ್ ಆಪುಂಡು ದಾಲ ಟೆನ್ಷನ್ ಇಜ್ಜಿ ಮಾತ ಎಲ್ಲ ಮಲ್ತೊಂಡೆ ಅಂತುಲೆ ಇತ್ತೆ ಈ ಬಿಸ್ಕಿಟನ್ನು ಮಾತ್ರ ಕ್ರಷ್ ಮಲ್ತದು ಡ್ರೈ ಇತ್ತಿನ ಮಿಕ್ಸಿ ಜಾರ್ಗೆ ಪಾಡೋಡು ನೀರು ಪಾಡಂದೆ ಒಂದೇನು ನಮ್ಮ ಪೊಡಿ ಮಲ್ತೊನ್ನೋಡು ಫೈನ್ ಪೌಡರ್ ಆಪುಂಡವು ಒಂಜಿ 2-3 ಸುತ್ತ ತಿರ್ಗಾನಾಗನೆ ತುಲೆ ಇತ್ತೆ ನಾವೇನು ನೀರು ಪಾಡಂದೆ ಪೊಡಿ ಮಲ್ಪುವೆ ಪೊಡಿ ಮಲ್ತಿನವೇನು ಒಂಜಿ ಮಿಕ್ಸಿಂಗ್ ಬೌಲ್ಗೂ ಟ್ರಾನ್ಸ್ಫರ್ ಮಲ್ತೊಂದುಲ್ಲೆ ಸರಿ ಪೊಡಿ ಆತಂತುಲೆ ಇತ್ತೆ 5 ಟೇಬಲ್ ಸ್ಪೂನ್ ಅಮೂಲ್ ಕ್ರೀಮ್ ಇಜ್ಜಿ ಪನ್ಪಿನಗಲು ಇಲ್ಲಡಿತ್ತಿನ ಪೇರ್ದಕೆನೇನು ಒಂತೆ ಬೀಟ್ ಮಲ್ತದ ಪಾಡೊನ್ಲೆ ಕರೆಕ್ಟ್ ಆದೊಂಜಿ ಮಿಕ್ಸ್ ಅವು ಚಪಾತಿದ ಹಿಟ್ಟದ ಕನ್ಸಿಸ್ಟೆನ್ಸಿಗೆ ಬರ್ಪುಂಡು ಕರೆಕ್ಟಾದ ನೆಡ್ ಮಲ್ತಂಡ 2 to 3 minutes ಕಂಬೈನ್ ಆಪುಂಡು ಫ್ರೆಂಡ್ಸ್ ಜೋಕುಲು ಮಸ್ತ್ ಇಷ್ಟ ಮಲ್ಪುಲಕ್ಕತ್ತಿನ ಒಂಜಿ ಬಿಸ್ಕಿಟ್ ಉಂದು ಅಂಚಾದ ಐಟ್ ಒಂಜಿ ಹೊಸ ರೆಸಿಪಿನ ಟ್ರೈ ಮಲ್ದೈನಿ ತುಲೆ ಇಂಚ ಆಪುಂಡು ಸಪೋಸ್ 5 ಟೇಬಲ್ ಸ್ಪೂನ್ ಕಡಿಮೆ ಆಪುಂಡು ಪಂಡ ಒಂತೆ ಜಾಸ್ತಿ ಪಾಡ್ಲೆ ಕ್ರೀಮು ಮಸ್ತ್ ನೀರು ಮಲ್ತೊಂದು ನೋಡ್ಚಿ ಆತೆ ಇತ್ತೆ ವೈಟ್ ಕ್ರೀಮುಗೆ ಯಾನು ತಾರಾಯಿ ಪಾಡಿಯೇ ಡೆಸಿಕೇಟೆಡ್ ಕೊಕೊನಟ್ ಉಂಡು ಪನ್ಪಿನಾಗಲು ಅವೆಲ್ಲ ಆ್ಯಡ್ ಮಲ್ತೊನ್ನೋಲಿ ಮಾತ ಸೂಪರ್ ಮಾರ್ಕೆಟೆಡ್ಲ ಸಿಕ್ಕುಂಡು ಡೆಸಿಕೇಟೆಡ್ ಕೊಕೊನಟ್ ಒಂಜಿ ಎಲ್ಲಿಯೇ ಮಿಕ್ಸ್ ಕೊರ್ದು ಕರೆಕ್ಟ್ ಅದು ಕಂಬೈನ್ ಮಲ್ತು ಬುಡಿ ಅವೇನು ಇತ್ತೆ ಮೋದಕದ ಮೌಲ್ಡ್ ತುಲೆ ಆನ್ಲೈನ್ ತುಂಡ ಮಸ್ತ್ ವೆರೈಟಿದ ಮೋದಕ್ ಮೇಕರ್ಸ್ ತಿಕ್ಕೊಂಡು ಒಂಜೈಟ್ ಮೂಜಿ ಮಲ್ಪುಲಕ್ಕತ್ತಿನಲ ಉಪ್ಪುಂಡು ಐತ ಉಲಾಯಿ ಒಂತೆಯಾನು ತುಪ್ಪನ ಗ್ರೀಸ್ ಮಲ್ತೆ ಬಿರೆಲ್ದ ಸಹಾಯಡ್ ತುಲೆ ಇಂಚ ಲಾಕ್ ಮಲ್ತನ್ನಾಂಡು ಎಂಚ ಮಲ್ಪುನಂದು ತೋಜಾವೆ ಬಿಸ್ಕಿಟ್ದ ಮಿಶ್ರಣನು ಉಲಾಯಿ ಸ್ಟಫ್ ಮಲ್ತದು ಸೈಡ್ಗೆ ಪ್ರೆಸ್ ಮಲ್ಪೊಡು ಫ್ರೆಂಡ್ಸ್ ನೀಟಾದ ಕರೆಕ್ಟಾದ ಪ್ರೆಸ್ ಮಲ್ತೊನ್ಲೆ ಮಸ್ತ್ ಶೋಕು ತೋಜುಂಡು ಫೈನಲ್ ರಿಸಲ್ಟ್ ಮಸ್ತ್ ಎಡ್ಡೆ ಉಪ್ಪುಂಡು ನೆತ್ತ ಕರೆಕ್ಟಾದ ಸೈಡ್ ಪೂರ ಎಡ್ಜಸ್ಸನ್ನು ಪ್ರೆಸ್ ಮಲ್ತೊಂದುಲ್ಲೆ ನೀಟಾದ ಬಿರೆಲ್ದ ಸಹಾಯಡ್ ಇತ್ತೆ ನಡುಕು ನಮ್ಮ ವೈಟ್ ಕ್ರೀಮ್ ಕಲೆದೀತಿನೈತ ಮಿಶ್ರಣನು ಸ್ಟಫ್ ಮಲ್ತೊಂದುಲ್ಲೆ ತುಲೆ ಮಿಡಲ್ಗೆ ಎಸ್ ಲಾಸ್ಟ್ಗೆ ಎಂಡಗೆ ಒಂಚೂರು ಕೂಡ ಬಿಸ್ಕಿಟ್ದ ಮಿಶ್ರಣನ ಪಾಡ್ದು ಫುಲ್ ಕ್ಲೋಸ್ ಮಲ್ತು ಬಿಡ್ಲೆ ನಿಧಾನವಾದಿತ್ತೆ ಓಪನ್ ಮಲ್ಪುಗ ಈತೆ ಫ್ರೆಂಡ್ಸ್ ಏತ್ ಈಸಿಯಾದ ಒಂಜಿ ಜೋಕುಲೆಗ್ ಫೇವರೆಟ್ ಆಯ್ನ ಒಂಜಿ ರೆಸಿಪಿ ರೆಡಿ ಅಂಡು ತೂಲೆ ಈವ್ನಿಂಗ್ ಸ್ನ್ಯಾಕ್ಗೆ ಮಲ್ತು ಕೊರಂಡ ಮಸ್ತ್ ಇಷ್ಟ ಮಲ್ತು ತಿನ್ಪೇರು ನಿಧಾನವಾದ ಓಪನ್ ಮಲ್ತಂಡ ಎಸ್ ಓರಿಯೋ ಬಿಸ್ಕಿಟ್ ಮೋದಕ ರೆಡಿ ಟು ಸರ್ವ್ ಒಂದೇನು ಚಿಲ್ ಮಲ್ತದ್ಲ ಕೊರ್ಲೆ ಪರ್ಫೆಕ್ಟ್ ಆತಂಡು ಅತ್ತೆ ಎಸ್ ಈ ರೆಸಿಪಿ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರ್ರೆ ಮದ ಪೊಡ್ಚಿ ಫ್ರೆಂಡ್ಸ್ ಟ್ರೈ ಮಲ್ತಿ ಬೊಕ್ಕ ಕಮೆಂಟ್ ಮಲ್ಪ್ಲೆ ಎಂಚ ಅಂಡು ಪಂಡದು ಎಂಕ ತೆರಿಪಾಲೆ ಜೋಕುಲೆಗು ಎಂಚ ರಿಯಾಕ್ಟ್ ಮಲ್ತೆರು ತಿಂದದು ಪಂಡದು
ಯಾಪಲ ಈಸಿಯಾದ ಮಲ್ತೊನ್ನಲೆ ಅತ್ತೆ ಪಾರ್ಟಿ ಸ್ಟಾರ್ಟರ್ ರೆಸಿಪಿ ಆದ್ಲ ಒಂದೇ ನಮ್ಮ ಮಲ್ಪೊಲಿ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.